ಮಾಮೋ 25,000 ರೆಡಿ ಮಲ್ತಾರಾ? 25,000 ಎನ್ನ ಕಸ್ದಾಯಿಗೆ ನಿಕ್ ದಾದ ಸಂಗತಿ ದಾದ ಗೊತ್ತಂಡೆ ಯಾನಿ ಮಾರ್ಕೊಡು ವರಿಯೇ ನಡ್ತೊಂದು ಬಣ್ಣಾಗ ನಟ್ಟು ನಕ್ಲೆಗ್ ಮರ್ಲು ಶುರು ಆದ ಇಡೀ ಗ್ಯಾಂಗ್ ಎನ್ನ ಬೆರಿ ಪತ್ತೊಂದು ಬತ್ತಿನತೆ ಮಾಮು ಹೊಂದ ಯಾಣ ಬಲ್ತೊಂದು ಬಳಿಪುಣಾಗ ಆ ನಟ್ಟು ನಕುಳು ಎನ್ನ ಪಿರೋಡು ಬಲ್ತೊಂದು ಬತ್ತಿರ್ ಯಾನ್ ಬಲ್ತದ ಸಾಕಾದ ಸೀದಾ ಮರ ತಡಿಟ್ ಬೋದುಕುಳ್ಯ ಅಕುಲು ಮರ ತಲ್ಪ ಬತ್ತದ ಎನ್ನ ಸುತ್ತ ಉಂತೊಂಡಿರ್ ನಿನ್ನ ನಕುಲು ಲೂಟಿಯರ ನಟ್ಟು ನಕ್ಲೆಗ್ ಕೊರಿಯರ ಎನ್ನ ದಾಲ ಇಪ್ಪೊಡೆ ಏನಡ ಒಂಜಿ ಪೈಸೆ ಲೈಜ್ಜಾಂಡ್ ಮಾಮು ನಿನ್ನ ನಕುಲು ಬುಡಿಯರ ಒಡೆ ಬುಡ್ಪುಣು ಅಕುಲ್ ಬಂಡೇರು ಒಂಜ ಕಾಸ್ಕೋರು ಏಜೆಂಡ ಅಕುಲ್ನ ತಟ್ಟೆ ಬತ್ತೊಂದು ಎಂಕ್ ಹಾಕದು ಎನ್ನ ದೇಹಡ 25 ಹೊಟ್ಟೆ ಮಲ್ಪೇರ್ ಬಂಡೀರ್ ಹೊಂದ ಎಂಕ ಪೋಡಿಗೆ ಅದು ಎಂದ ಅದು ಮಲ್ತೆ ಗೊತ್ತುಂಡೆ ಯಾನ್ ನಕಲೆಡ ಪಂಡೆ ತೂಲೆ ನಟ್ಟು ನಕುಲೆ ಎನ್ನ ಮಾಮುಗು ಕೋಡೆ ಸ್ಟೇಟ್ ಬ್ಯಾಂಕ್ ₹1 ಬೊಕ್ಕ ₹2 25,000 ಚಿಲ್ಲರ ಒಂಜಿ ಚೀಲಾಡ್ ತಿಕ್ಕದುಂಡು ನಿಕ್ಲೆಗ್ ಕಾಸು ಬೋಡಿತ್ತಿಂದ ಆರೆಡ ಪೋದಕ್ಕೆ ಬಂಡೆ ಅಪ್ಪಾಗ ಅಕುಲು ಜೋರ್ ಕಲ್ಕ್ಯಾರ ಸುರು ಮಲ್ತೀರ್ ಮಾಮು ಎಂಕ ಕೋಪ ಬತ್ತುಂಡು ಯಾನ್ ಪಂಡೆ ಇಂಡೆ ನಟ್ಟು ನಕುಲೆ ನಿಕ್ಕುಲು ಮರ್ಲು ಪತ್ತಿ ಲೆಕ್ಕ ಕಲ್ಕೊಚ್ಚಿ ದಾಲ ಪನ್ಪಿಲಕ ಇತ್ತನ ಎಂಕ್ಲ ಪನ್ಲೆ ಯಾನ್ಲ ಕೇನ್ವೆಂದು ಅಪ್ಪಾಗ ಅಕುಲು ದಾದ ಪಂಡೇರ್ ಗೊತ್ತುಂಡೆ ಮಾಮು ಅವು ಕೋಡೆಯರಿಗೆ ಸ್ಟೇಟ್ ಬ್ಯಾಂಕ್ ₹25,000 ₹1 ಬೊಕ್ಕ ₹2 ಚಿಲ್ಲರೆ ಒಂಜಿ ಚೀಲಾಡ್ ತಿಕ್ಕದನ್ನತ ಅವು ಅಕುಲು ನಟ್ಟು ನಕಲ್ನಾಗೆ ಅವು ಅಕಲ್ನ ಕಾಸ್ ಮಾಮು ಅಕಲೆನ 2 ತಿಂಗಳದ ಕಲೆಕ್ಷನ್ದ ಕಾಸು 2 ಒಪ್ಪುಣಿತ್ತೆ ಅಕಲಿತ ಗಾಡಿಡ ಜನಲೆ ತೊಂದ್ ಬರ್ಪೇರ್ತುಲೆ ಇರೇಗ ಸಮ ಹಾಕದು ಕಾಸ್ಕೊನಾರ ಲೊಕೇಶನ್ ಯಾನ್ ಅಕಲೆಗ್ ವಾಟ್ಸ್ಆಪ್ ಕಡಬಿಡ್ತೇವೆ ಈ ಅಂಚಿನ ಮರ್ಲೆಲ್ಲಕ ಪಾತಿರುವಯ್ಯ ಈರೇ ನಟ್ಟು ನಕುಲ್ನ ಕಾಸ್ ತೆತ್ತದ ಅಕ್ಕಲಿತ್ತೆ ಮರ್ಲೆರ್ಲಕ ಆತಿರ ಅವು ಗೊತ್ತಿದ್ದೇರಿಗ ಅಯ್ಯೋ ಮಾರಯ್ಯ ಯಾ ನವ್ವೆ ಕಾಸಿಡ 25,000 ಮೊಬೈಲ್ ಇದೆ ಓ ಇತ್ತೆ ಯಾನ್ ದಾದ ಮಲ್ಪುಣು ಅಯ್ಯೋ ಅಕ್ಕಲೆನ ಗಾಡಿದ ಬಾಡಿಗೆ ಏರ್ಕೋರ್ಪುಣಿತ್ತೆ ಈ ದಾದ ಮರ್ಲೆಲ್ಲಕ ಪಾತಿರುವಯ್ಯ ತೂಲೆ ಮಾಮು ಇತ್ತೆ ಈ ಅಕಲ್ನ 25,000 ಕೊಡ್ಜಾಡ ಅಕೋಲ್ ದಾದ ಪಂಡೆರ ಎಂಕ್ ಅವೇ ಈರೆಗ್ ಪನ್ಪೀರ್ ಅರ್ಥ ಆಯ್ಜಾ ಪಂಡ ಅಕುಲ್ನ ತಟ್ಟೆಡ್ ಈರೆಗ್ ಹಾಕದು ಈರ್ನ ದೇಹಡ್ 25 ಹೊಟ್ಟೆ ಮಲ್ಪೀರ್ ನಿನ್ನ ಮಂಡ ಕುಟ್ಟುವ ಎನ್ನನ್ ಪೋಡಿಗೆ ಆವಾವ್ ಅಕ್ಲಿತ್ತೆ ಬರ್ಪೇರ್ ತೂಲೆ ಯಾನ್ ಅಕ್ಲೆಗ್ ಸರ್ಬತ್ ಮಲ್ಪುವೆ ಈರ್ ಅಕುಲ್ ಬತ್ತಂದ ಅಕಲ್ನ ಪಾತೆರ್ಲೆ ಅವೇ